ಮಲ್ಲ ದೇವಸ್ಥಾನ ಇತ್ತಲ್ಲ ಮಹಾಗಣಪತಿನ ಸೂಚಿತ್ತೊಂದು ಸುರುಡು ವಿಘ್ನ ಬರ್ಪಿನ ದೂರ ಮಂತ ಚೈತನ್ಯ ಮಹಾಗಣಪತಿ ಗುಂಡಿಗೆ ಅಂಚನೆ ಗ್ರಾಮದೇವರು ಸೋಮನಾಥನ ಅನುಗ್ರಹ ಇತ್ತೊಂದು ಸಾನ್ನಿಧ್ಯಲ ಮೂಲ ಸದಾಕಾಲ ಇತ್ತೊಂದು ಅಂಚನೆ ಕುಟುಂಬದ ದೈವ ದೇವರು ಅನುಗ್ರಹ ಅಂತಂದು ಅಂಚನೆ ಗುರು ಹಿರಿಯರ ಆಶೀರ್ವಾದ ಇತ್ತೊಂದು ವಿರಾಜಮಾನದ ಲಕ್ಷ್ಮೀ ನರಸಿಂಹದೇವರು ಮಜಿ ಮಹಾಮಾಯಿ ಮೂಲ ಪರಿಸರದ ದೈವ ದೇವರು ಅಕಲ್ನ ನಾಗದೇವರನ್ನ ಅಂಚನೆ ಮೂಲಕ ನಾಗದೇವರು ತನ್ಮದ ಬಾಳಿಕೆ ಚಿತ್ರ ಚಾಮುಂಡೇಶ್ವರಿ ಸರ್ವ ದೈವಲ್ಲ ಎಲ್ಲ ಮೈಸಂದಾಯ ಮಾತ ಸಂಕೋ ಸಂಘವಾದ ಸಾಧುಗಳು ನಾಗದೇವರು ಪಂಜುರ್ಲಿ ಅವು ಪ್ರಕಾರ ಭಕ್ತರು ಶಿಲಾನ್ಯಾಸ ಮಣ್ಪುನ ಭಾರಿ ವಿಶೇಷವಾದ ದಿನಗಳ ದಿಕ್ಕುದಿನಿ 15 ತಾರೀಕು ನಾನು ಎಲ್ಲ ನೀವಕ್ಕ 17 ಪಿತೃಮಾತ ಅವು ಪ್ರಕಾರ ಎಲ್ಲ ಎಲ್ಲ ಭಾರಿ ವಿಶೇಷವಾದ ದಿನಲ್ಲ ಅವು ಪ್ರಕಾರ ಭಕ್ತಿ ಪ್ರಕಾರ ಸಂತೋಷನ್ನೇ ಇಲ್ಲಿ ಕಟ್ಟದ ಕೊರ್ಪೆಂದು ಭರವಸೆ ಕೊಡ್ತೇವೆ ಅಂಚನೆ ಆಯ್ಕೆ ತಕ್ಕ ನಡೆಸ್ತದೆ ಈ ಶಿಲಾನ್ಯಾಸ ಮಣ್ಪುನ ಇದ್ದಾರೆ ಮಾತ್ರೆಗಳ ಆ ಯೋಗ ಭಾಗ್ಯ ಕುಡಿದು ಬರ್ಪುಜಿಗೆ ಅಂಚೆ ಪತ್ನಿ ಹಾಕ್ಲೆ ಒಂದು ಇಲ್ಲು ಕಟ್ಟದ ಕುಳ್ಳಿಯರ ಇಲ್ಲು ಬೋಡು ಅವರಿಗೆ ಉದ್ಯೋಗ ಬೋಡು ಉದ್ಯೋಗ ಇದ್ದ ಅರಮಾನ ಇದ್ದಿಗೆ ಅವು ಪ್ರಕಾರ ಉದ್ಯೋಗ ಉದ್ಯೋಗಲ ಹಾಕ್ಲೆಲ್ಲ ಇಲ್ಲುಲ ಮಂತು ಕೊರ್ಪೇರು ಅವು ಪ್ರಕಾರ ಭಕ್ತಿ ಪ್ರಕಾರ ನಮ್ಮ ಶಿಲಾನ್ಯಾಸ ಬಟ್ಟೆ ಮೂಲಕವಾದ ಆಚಾರ ಮುಖೇನ ಇತ್ತೊಂದು ಮಂತು ಅವು ಪ್ರಕಾರ ಹೆಚ್ಚು ಕಮ್ಮಿ ಕ್ರಿಯಾ ಲಾಭ ಪದಾರ್ಥ ಉಪ್ಪೆಲ್ಲ ಮನುಷ್ಯ ಮಾತ್ರ ಅವ್ರ ಎಂಕಡಿದ್ರೆ ಉಪ್ಪೆರ ಸಾಧ್ಯತೆ ಉಂಟು ಮನುಷ್ಯ ಮಾತ್ರ ಅವು ಪ್ರಕಾರ ನೀಲೇಶ್ವರ ಪದ್ಮನಾಭಂತನ ಅನ್ಸುತ್ತಿಲ್ಲ ಆಶೀರ್ವಾದ ಪ್ರಕಾರಲ ಸೋಮನಾಥ ತಾರೀಕು ನೀರ್ಮೈತನ ಆಶೀರ್ವಾದ ಪ್ರಕಾರಲ ಲಕ್ಷ್ಮಣ ಶಿವದೇವರು ಮಜ್ಜಿಮಾಮಯ್ಯನ ಅನುಗ್ರಹ ಮಾತಿತ್ತೊಂದು ಮುಲ್ತ ದೈವ ತನ್ಮದ ಮಾಲಿಕೆ ಇಂದ್ರ ಗ್ರಾಮರು ಇತ್ತೊಂದು ಸರ್ವದಟ್ಲ ದೇವಗೂ ಸುಖ ಶಾಂತಿ ನಿಕ್ಲೆಯಾನ್ ಪೂಜೆ ಮಂತ್ರ ನಿಕ್ಲೆಗೆ ಸಂಪೂರ್ಣ ಫಲ ಪ್ರಾಪ್ತಿಯಾದ ಸಂತೋಷನ ಪತ್ತೂರು ಮಾತ ಇಲ್ಲಿ ಕಟ್ಟದ ಕೊರ್ತೇದಂದು ಮಣ್ಪುನ ಒಂಜಿ ಪುದರ್ಗತ್ತು ದಾರಂಡ ಆರು ಆತು ಇನ್ನೇನು ತೆಲ್ತೊಂದು ನಲ್ತೊಂದು ಉಪ್ಪುನಾಡು ಓಳು ಬಣ್ಣ ಈತ ಇಲ್ಲಿರದೆ ಗೊತ್ತಿತ್ತು ಅವ್ರ ಪ್ರಕಾರ ಆಗ್ತಲ್ಲ ಆರೆಗಿಲ್ಲ ನಿಕ್ಲೆಗಿಲ್ಲ ಮಾತ ಇಂದಕ್ಕೆ ಸೇರಿದ ಅಷ್ಟ ಐಶ್ವರ್ಯನ ಬೆಳಗಾದ ಕೊರ್ದು ಇಲ್ಲೆಲ್ಲ ಐಕ್ಯ ಮತ್ತು ಉಪ್ಪುನ ನಿಕ್ಲೆ ಸಂಸಾರಗಳು ಐಕ್ಯ ಮತ್ತು ಉಪ್ಪುನ ಯೋಗಲ ಭಾಗ್ಯಲ ಒದಗಾರು ಪೇರಾನ ಉಣ್ಪುನ ಭಾಗ್ಯಲ ಒದಗಾರು ಕೊರದು ನನ್ನ ಮಿತ್ತಗಳ ಕೆಲಸ ಆಯ್ನಾತು ಜಯಣ್ಣ ಜಯಣ್ಣ ಆರೆಗಿಲ್ಲ ಹೆಚ್ಚು ಕಮ್ಮಿ ಆರೆ ಇನಿ ಬಿಡ್ದು ಸಿಬ್ಬಂದಿ ವರ್ಗಗಳ ಮಾತಾ ಇದ್ದಾಪನ ಸಾಧು ಸಂತೋಷ ಗಂಟು ಪಾತ್ರ ಬಂದೆ ಬೊಕ್ಕ ಬೊಕ್ಕ ಅಂಚಲ ಮಹಾಗಣಪತಿ ಅಂಚನೆ ಮಾಗಣೆ ದೇವರಾಯನ ಸೋಮನಾಥನ ಮನಸಾರೆ ಸ್ಮರಿಸೊಂದು ಸಲ ಸಾನ್ನಿಧ್ಯದ ಪೂರ ದೈವ ದೇವರೆಲ್ಲ ಮನಸ್ಸಲ್ಲಿ ಎನ್ನೊಂದು ಇನ್ನೊಂಜಿ ವಿಶೇಷ ವಿಶೇಷವಾಯಿನ ಕಾರ್ಯಕ್ರಮ ಮಾತೆರೆಗಳ ಆ ಭಾಗ್ಯ ಒದಗುದರು ಸಂಪತ್ತು ಮಾತೆಡಲ ಉಪ್ಪುಂಡು ಪಾಪದಕ್ಲ ಕಣ್ಣೊರಸಿನ ಭಾಗ್ಯ ಅವು ಕೆಲವೇ ಕೆಲವು ಜನಕ್ಲೆಗ್ ಒದಗುದು ಬರ್ಪುಂಡು ಐಟ್ ಸಂತೋಷನ್ನೇ ಭಾರಿ ದುಂಬುಡುರ್ಲಿರ್ದು ಪಂದ್ ಯಾನ್ ಎನ್ನುನು ದಾಯೆ ಪಂದಾಂಡ ಯಾನ್ ಅರೆನ್ ಬಾರಿ ಎಲ್ಲಿ ದಿಂಚಿ ತೂವೊಂದಿನಾರ್ ಒಯ್ ಒಂಜಿ ಮನುಷ್ಯ ಕಷ್ಟ ಬತ್ತಿಲ್ಲ ಐಕ್ ಪ್ರಥಮವಾದ ಸ್ಪಂದಿಸಿನವರು ಸಂತೋಷನ್ನೇ ದಾಯೆ ಪಂದಾಂಡ ಕೆಲವೇ ವರ್ಷ ದುಂಬು ಯಾನ್ಲ ಆರ್ಲ ಕೇಸ್ ಹೆಗ್ಡೆ ಆಸ್ಪತ್ರೆ ಬನ್ನಾಗ ಒರಿ ಕುಚ್ಚೆಕಟ್ಟೆಡ್ ಬೂರ್ದು ಒದ್ದಾಡೊಂದುಲ್ಲೆ ಏರಾಂಡಲ ಆ ಮಗು ಎಂಕ್ಲೆಗ್ ಸಂಬಂಧ ಪಡಂದಿನ ವಿಷಯ ತಾಯಿ ನಮ್ಮ ಪೋಯಿಂದು ಆ ಪೊರ್ತುಗು ಆಯೆ ಬಾರಿ ಬ್ಲೀಡಿಂಗ್ ಆವೊಂದುಪ್ಪುಂಡು ಅಂಚಾಲ ಮೇರ್ ದುಂಬು ಪಿರತ್ರು ಅಂದ್ ಯಾನ್ಲ ಮೇರ್ಲ ಆಯನ್ ದೆರ್ತುದು ಆ ದೆಕ್ಕು ಪಾಡ್ದು ಆಸ್ಪತ್ರೆಗೆ ಮುಟ್ಟಾದ್ ಆಯಗ್ ಬೋಡ್ದಿನ ವ್ಯವಸ್ಥೆನ್ ಮಲ್ತೆ ಆನೆ ಯಾನ್ ಎನ್ನೊಂದೆ ಬಾಕಿದಕ್ಲಾಂಡ ಎನ್ನ ಕಾರ್ ನೆತ್ತೆರ್ ಆಪುಂಡು ಕಕ್ಕುವೆ ಪನ್ಪುನ ಒವ್ವೇ ಒಂಜಿ ಇಂಚಿನ ದೀವಂದೆ ಮಲ್ತಿನ ಆನೆ ದಿನಿ ಮುಟ್ಟ ಇತ್ತೆ ಮುರಾನ್ಲ ಯಾನ್ ಒಂಜಿ ಆಸ್ಪತ್ರೆ ಪೋಯೆ ಅವಲೊಂಜಿ 10-20 ಜನಕ್ಲೆನ್ ಭೇಟಿಯಾದ್ ಅಕ್ಲೆನ ಆರೋಗ್ಯನ ವಿಚಾರಣೆ ಮಲ್ತೊಂದು ಅಂಚನೆ ಪಾಪದಕ್ಲೆನ ಕಷ್ಟಗು ಸದಾ ಸ್ಪಂದಿಸುನಾರು ಏರ್ ಪಂಡ ಸಂತೋಷ ಆರು ಇನಿತ ಬೇಕ್ಲ ಒಂಜಿ ಮನವರಿಕೆ ಸಾಧಾರಣ ಆರು ಈ ಬಾಗಡೆ ಏಪಲ ನಿತ್ಯ ನಿರಂತರ ಆರ್ನ ಎಗ್ಲಡೆ ಪೋಪುನಾರು ಇಂದೇನು ಬೇಕ್ಲ ಕಷ್ಟ ಸೂದು ಆರ್ನ ಪುಟ್ಟು ಪರ್ಬದ ದಿನತ್ತಾನಿ ಆರು ಘೋಷಣೆ ಮಲ್ಪೆರ್ ಈ ಒಂಜಿ ಇಲ್ಲಿನ ಅಕ್ಲೆಗ್ ಯಾನ್ ಕಟ್ಟುದು ಕೊರ್ಪೆ ಅವು ಆರ್ನ ಎಡ್ಡೆ ಗುಣ ದಾಯೆ ಪಂಡ ಸಂಪತ್ತಿತ್ತಿಲ್ಲ ಐನ್ ಉಪಯೋಗ ಮಲ್ಪೆರೆ ಮಾತೆರ್ಗ್ಲ ತೆರಿದು ಪೂಜೆ ತನ್ನ ಸಂಪಾದನೆದ ಒಂಜಿ ಭಾಗನು ಬಡವರಿಗೆ ಮೀಸಲಾದೀದು ಒವ್ವೆ ಒಂಜಿ ಧಾರ್ಮಿಕ ಆವಡ್ ಸಾಮಾಜಿಕ ಆವಡ್ ಪೂರೆಟ್ಲ ಆರು ಮುಂಚಿನ ಸೇವೆ ಮಲ್ಪುನಾರ್ ಪಂಡ ಸಂತೋಷ ಇನಿ ಅರೆಗ್ ಈ ಇಲ್ಲುನು ಕಟ್ಟುದು ಕೊರ್ಪುನ ಒಂಜಿ ಭಾಗ್ಯ ಅರೆಗ್ ಒದಗಿದಿಂಡು ಅಕುಲ್ಲ ಅಂಚನೆ ಈ ಇಲ್ಲುನು ಪೊರ್ಲುಡು ಕಟ್ಟುದು ಅಕುಲ ಅಕುಲ ಜೀವನವನ್ನು ಉತ್ತಮ ರೀತಿಯಲ್ಲಿ ಸಾಗಿಸಾದು ಕೊರಡು ಪಂಡುದು ನಾವು ಮಾತೆರ್ಲ ನಮ್ಮ ನಮ್ಮನ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಇಲ್ಲು ಅತಿ ಶೀಘ್ರಡಾದ್ ಅಕುಲು ಅತಿ ಶೀಘ್ರಡು ಈ ಇಲ್ಲುದಲ ಗೃಹ ಪ್ರವೇಶ ಆಪುನ ಒಂಜಿ ದೇವರನ ಅನುಗ್ರಹ ಉಪ್ಪಾಡು ನಾವು ಮಾತೆರ್ಲ ಇಕ್ಕ ಕೈ ಜೋಡಿಸಾಗ ಪಂಡೊಂದು ದೇವರ ಪ್ರಾರ್ಥನೆ ಮಲ್ತು ಸಂತೋಷ ನನ್ನ ಎಂಚಿನ ಒಂಜಿ ಚಿಂತನೆ ಇತ್ತಿನ ಪುಟ್ಟು ಪರ್ಬೋಡು ಯಾನೊಂಜಿ ಊರ್ದ ಎನ್ನಣೆ ಗ್ರಾಮದ ಎನ್ನಣೆ ಊರ್ದ ಒಂಜಿ ಬಡ ವ್ಯಕ್ತಿಗೆ ಒಂಜಿ ಇಲ್ಲು ಕಟ್ಟದು ಕೊರಡು ಪನ್ಪಿನ ಒಂಜಿ ಎಂಚಿನ ಒಂಜಿ ಆ ಉದ್ದೇಶನ ದೀತೆರ ಇನಿ ಮಾತೆರೆಲ್ನ ಈ ಗ್ರಾಮದಕ್ಲೆನ್ ಸೇರ್ಸಾದ್ ಈ ಪಾಪದ ಕುಟುಂಬ ಇನ್ನೊಂಜಿ ಇಲ್ಲು ಕಟ್ಟದ ಕೊರಪುನಂಚಿನ ಆ ಯೋಗ ಸಂತೋಷನ ತಿಕ್ಕದಂಡು ಆ ಭಾಗ್ಯ ಮೆಗ್ಲೆ ತಿಕ್ಕದಂಡು ಇನ್ನೇ ನಮ್ಮ ಈ ಗ್ರಾಮ ಮಾಗಣದ ದೇವದೇವರನ್ನ ಪೂರ್ಣ ಪ್ರಮಾಣದ ಅನುಗ್ರಹ ಪಾಡು ಅಂಚನೆ ನಮ್ಮ ಕ್ಷೇತ್ರ ಕುರ್ನಾಡು ಸುಮನತೇಶ್ವರ ದೇವರನ್ನ ಅನುಗ್ರಹ ಪಾಡು ಪಣದು ಯಾರೆಡ್ಡು ಪಾತ್ರ ಗುರುಕುಲದ ಪ್ರಾರ್ಥನೆ ಮಲ್ಪುಂಡ ತಮ್ಮಣ್ಣ ತದ್ಮಾನ್ ಈ ಜಾಗಡು ನಂಗೆ ಏಪ ಬನ್ನಗಳು ಒಂಜಿ ರೀತಿಯ ಸ್ವಾಗತ ಕೊರ್ಪುನ ಅಂಚೆತ್ತಿನ ಒಂಜಿ ಗುಂಪು ಅಂಚೆತ್ತಿನ ಗುಂಪು ತದ್ಮಾದ ಬಾಳಿಕೆಡು ಮಾತ ಸಂತೋಷಡು ಸ್ವೀಕಾರ ಮಂತ ಬತ್ತಿನ ಎಂಚಿನ ಇತ್ತಿನ ಒಂಜಿ ಕೊರ್ಪುನಂಚಿನ ಆತಿಥ್ಯ ಕೊರ್ಪುನಂಚಿನ ತದ್ಮ ಬಾಳಿಕೆ ಬಂಡವು ಬಾರಿ ಪದಾರ್ಥ ಅಂಚೆತ್ತಿನವರು ಮೂರು ಒಂಜಿ ಸಂತೋಷನ ಕೊಯ್ತ ಬೈದ ಒಂಜಿ ಇಲ್ಲು ಒಂಜಿ ಬಡವೇರ ಕಟ್ಟದು ವಾಸ್ತವ ಕೊರ್ಪಲ್ಲ ದೈವಾನುಗ್ರಹ ಬೇತೈತಿ ಅಂಚಾತ ಕೊರ್ಪಿನ ಅಂಚೆತ್ತಿನ ಸಂತೋಷ ಸ್ವೀಕಾರ ಮಂತ್ರದ ಆರೇಗ್ಲ ಪೂರ ಸುಕುಟುಂಬ ಯಾಕಂದ ನಾರ್ಯದ ಸಂಬಂಧ ಗೊತ್ತಿನಾರು ಮಲ್ಲ ಮನೆತನದಾರ ಅಂಡ್ಲ ಇಂಚಿತ್ರ ಸೇವೆ ಮಾಡ್ಕೊಳಕ್ಕೆ ಕಮ್ಮಿ ನೀನು ಸಂತೋಷ ಆ ದೈವ ದೇವನ ಸ್ವೀಕಾರ ಮಂತ್ರ ಎಲ್ಲ ಪರೋಪಕಾರ ಮಲ್ಪನ ಅಂಚೆತ್ತಿನ ಬುದ್ಧಿ ಐನು ಮಾತ ಜನಕ್ಕಳಿಗೆ ಮುಟ್ಟಂಚಿನ ವ್ಯವಸ್ಥೆನ ನಮ್ಮ ಮಲ್ಪುನ ಪಂಡೊಂದು ಇನಿ ಮಲ್ಪುನಾಕ ದಾನ ಧರ್ಮ ಮನ್ಪುನ ಅಂಚಿನ ಒಂಜಿ ಸೌಭಾಗ್ಯ ಅವು ಮಾತೆರೆಗ್ಲ ತಿಕ್ಕುಜಿ ಅಂಚಿನ ಅಂಚಿನ ಒಂಜಿ ಸೌಭಾಗ್ಯ ನಮ್ಮ ಊರುದ ಒಂಜಿ ಎಡ್ಡೆ ಜವನೆ ದಾನ ಪಂಡ ಇನಿ ಒಂಜಿ ಧಾರ್ಮಿಕ ಕೆಲಸ ಆದಿಪ್ಪು, ಸಾಮಾಜಿಕ ಆದಿಪ್ಪು, ರಾಜಕೀಯ ಆದಿಪ್ಪು, ನೀಟ್ ಮಾತ ಕ್ಷೇತ್ರಡ್ಲ ಬಹುಶಃ ಉಳ್ಳಾಲ ತಾಲೂಕು ಪ್ರತಿಯೊಂದು ಎಂಕಲ್ನ ಸಂತೋಷ ಅಣ್ಣನ ಗುರ್ತ ಜನಕ್ಲು ಏರ್ಲ ಇಪ್ಪರೇಜಿ ದಯಪಂಡ ಒಂಜಿ ದೇವಸ್ಥಾನ ಆವಡ್ ಅಥವಾ ಒಂಜಿ ದೈವ ದೇವಸ್ಥಾನ ಆವಡ್ ಆಯ್ತ ಜೀರ್ಣೋದ್ಧಾರ ಆವಡ್ ಐಟ್ ಪ್ರತಿಯೊಂಜಿಟ್ಲ ಆರ್ ಆರ್ನ ಪಾಲು ಉಂಡು ಅನ್ಪುನಕ್ಕೆ ಎಂಕ್ಲೆ ಭಾರಿ ಸಂತೋಷ ಆಪುಂಡು. ಅವತ್ತಂದ್ರೆ ಆ ಪಟ್ಲ ಸಂಭ್ರಮ ಪನ್ಪುನ ಅಂಚಿನ ಒಂಜಿ ಯಕ್ಷಗಾನ ಉಂಡು ಇನ್ನೊಂಜಿ ಭಾರಿ ಗೌಜಿ ಮಲ್ಪೇರ್ಬೇಕು ಒಂಜಿ 2000 ಜನಕ್ಕೆ ಅನ್ನದಾನ ಮಲ್ಪೇರು. ಬಹುಶಃ ಪ್ರತಿಯೊರಿಯನ ಕಷ್ಟ ಸುಖೋಟು ಆರು ಭಾಗಿಯಾದ ಯಾನ್ ಕೇಳಿದ ಒಂಜಿ 10 ಕಾರ್ಯಕ್ರಮದ ಭಾಗವಹಿಸವು ಅವಳು ಬತ್ತಿನಕ್ಕಲು ಎಲ್ಲ ಒಂಜಿ ಪ್ರಾಯದಕ್ಕಲಾದಪ್ಪು ಅಥವಾ ಒಂಜಿ ಕಷ್ಟದಕ್ಕಲಾದಪ್ಪು ಇಂಚ ಕೈ ನೀರಿಂದ ಯಾನ ಕನ್ನಾರ ತೂತೆ ಅನ್ನ ಕಿಚಕ್ಕೆ ಕೈ ಬಾಡದ ಬತ್ತನ ದುಡ್ಡುನು ಕೊರ್ಪುನ ಅಂಚಿನ ಒಂಜಿ ದಾನವನ್ನು ಅಂಚಿನ ಒಂಜಿ ಸೌಭಾಗ್ಯ ದಿನಕ್ಕೆ ಪಿರವುಡು ನಮ್ಮ ಅಸೆಗೊಳ್ಳಿದ ವೃದ್ಧಾಶ್ರಮಡು ಸಂಭ್ರಮಡು ಆಚರಣೆ ಮಾಡ್ತಾರೆ. ಬಹುಶಃ 10 ವರ್ಷದಿಂಚ ಆಚರಣೆ ಅವನುಂಡಿಗೆ ಆ ದಿನ ತಾನು ಯಾರು ಈ ಬಡವರನ್ನ ಒಂಜಿ ಕಣ್ಣೀರಿನ ಒಂಜಿ ಒರಸುನಂಚಿನ ಒಂಜಿ ಕಾರ್ಯಕ್ರಮದ ಪ್ರಯುಕ್ತ ಬಹುಶಃ ಎಂಕಲ್ನ ತದ್ಮವಾಳಿ ಕಡೆ ಇತ್ತನಂಚಿನ ಒಂಜಿ ದೇವಕಿ ಪನ್ಪಿನಂಚಿನ ಒಂಜಿ ಹರಿಜನ ಅರ್ನ ಇಲ್ಲದ ಅವ್ಯವಸ್ಥೆಯನ್ನು ತೂದಾರು ಅಕಲೆಗೆ ಒಂಜಿ ಆ ಇಲ್ಲು ಬೆಳಗಾವಡು ಪನ್ಪಿನಂಚಿನ ಒಂಜಿ ಒಂಜಿ ಸದ್ಬುದ್ಧಿಡಾರು ಇನಿ ಇನ್ನಿತ ದಿನ ಆ ಇಲ್ಲಿಗೆ ಇನಿ ಶಂಕುಸ್ಥಾಪನೆ ಮಾಡ್ತಾರೆ. ಇನ್ನು ಆ ದಿನ ಘೋಷಣೆ ಮಾಡ್ತಾರೆ ಎಂಚ ಪಾತಿರ ರಂಚನೆ ಗಾಂಧೀಜಿ ಪನ್ಲೆಕ್ಕನೆ ನುಡಿದಂತೆ ನಡೆದ ಪನ್ಪನಂಜಿ ವ್ಯಕ್ತಿ ನಮ್ಮ ಸಂತೋಷನ್ನೇ ಸಂತೋಷನ್ನೇ ಒಂದು ಪಂಡ ಎಂಕಲ್ನ ಊರದ ಒಂಜಿ ಮಾಣಿಕ್ಯ ಪಂಡ ಅವು ತಪ್ಪ ಒಂದು ಅಂಚಿನ ಒಂಜಿ ವ್ಯಕ್ತಿ ಈ ಜಗತ್ತಿಡು ತಿಕ್ಕುನಿ ಭಾರಿ ಕಡಿಮೆ ಅಂತ ಬರೋಡು. ದಯಪಂಡ ಇನ್ನು ಸಂಪತ್ತು ಮಾತೆರಲ್ಲಪ್ಪ ನಮ್ಮ ಹಿರಿಯಕಲು ಪಂಡ್ಲೆಕ್ಕನೆ ದಾನ ಪನ್ಪನಂಚಿನ ಗುಣ ಆ ವಿಶಾಲವಾಯಿನಂಚಿನ ಹೃದಯ ಮಾತೆರೆಗಳ ತಿಕ್ಕುಜಿ ಅಂಚಿನ ಸೌಭಾಗ್ಯ ನಮ್ಮ ಸಂತೋಷ ಉಂಡು. ಅರುಣ ಆದರ್ಶ ಗುಣ ಮಾತೆರೆಗಳ ಬರೋಡು ಅಂಚಿನ ಆದರ್ಶ ಮಾತೆಗಳ ಬತ್ತನ ಇವರು ಬಂಗಾರವು ಅಂಚನೆ ಅರೆಗೆ ಅರ್ನ ರಾಜ ಅರ್ನ ಜೀವನೋಡು ಅರ್ನ ರಾಜಕೀಯ ಜೀವನೋಡು ಅವರಿಗೆ ದೇವರು ಉತ್ತರೋತ್ತರದು ಅರ್ನ ದೇವರು ರಕ್ಷಣೆ ಮಲ್ಪಡು ಅಂಚನೆ ಎಂಕಲ ಮಾತೆರೆಲ್ಲ ಆಶೀರ್ವಾದ ಅರೆಗೆ ಏಪಲ ಉಂಡು ಬಣ್ಣದೆ ಅನ್ನೋ ಸಂದರ್ಭಡು ಅವರಿಗೆ ಶುಭನ ಹಾರೈಸದೆ ಅನ್ನೋ ರೆಡ್ಡ ಪಾತ್ರ. ಸೋಮನಾಥ ದೇವರನೆಲ್ಲ ಮಹಾಗಣಪತಿ ದೇವರನ ಚರಣ ಪಾದ ಕಮಲಾರದಿಂದ ಅಡ್ಡಬೂರಂದು ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಈ ತದ್ಮ ಬಾಲಿಕೆದ ಮೈಸಂದಾಯ ದಿಪ್ಪು, ಪಂಜುರ್ಲಿ ಆದಿಪ್ಪು, ಕಲ್ಲುಟ್ಟಿ ಆದಿಪ್ಪು, ಬಂಟೆ ಜುಮಾದಿ ಆದಿಪ್ಪು, ನಾಗ ದೇವರಾದಿಪ್ಪು, ಮುಳು ನೆಲೆಯಾದ ಮುಂತಿನಂಚಿನ ಕೊರಗಜ್ಜೆ ಆದಿಪ್ಪು, ಗ್ರಾಮ ದೇವರಾಯಿನಂಚಿನ ಮುಂಡಿತ್ತಾಯರಾದಿಪ್ಪು, ಮಜ್ಜಿ ಮಹಮ್ಮಾಯಪ್ಪ ಆದಿಪ್ಪು, ಪೂಮಾನಿ ಕಿನ್ನೆಮಾನಿ ಆದಿಪ್ಪು, ಕುಂಟಲಗಿರಿತ ಲಕ್ಷ್ಮೀ ನರಸಿಂಹ ದೇವರಾದಿಪ್ಪು. ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಮಾತ ಪರಿವಾರ ದೇವರಿಗೆ ಸಾಷ್ಟಾಂಗ ಅಡ್ಡಬೂರಂದು ಒಂದು ಪಂಡೇರು ಪೂಂಜೇರು ಪಂಡೇರು, ಜಯರಾಮ್ ಪೂಂಜೇರು ಪಂಡೇರು, ಜಯನ್ಯ ಪಂಡೇರು ವಿಷಯ ಯಾವ ದೇವಿಯರ ನಮ್ಮ ಕಲ್ಲಿಲ್ಲ. ದೇವರು ಕೊರ್ನಾಂಡ ಕೊರಿಯರೆಲ್ಲ ಮನಸ್ಸು ಕೊರಡು ಒಂದೊಂಜಿ ಹಿರಿಯಾಕ್ಲು ಪನ್ಪೇರು ಅಂಚ ಇತ್ತದು ಕೊರ್ಪುನಿಂದ ದೇವರು ಒಂಜಿ ಅನುಗ್ರಹ ಮನ್ಪೇರು ನೆಡ್ದುಂಬು ದಾಲ ಇಜ್ಜಂದನ ಪೊರ್ತರು ಮುಳು ಕಿಟ್ಟೆ ಪನ್ಪನಾರಿಗೆ ಒಂಜಿ ಇಲ್ಲು ಕಟ್ಟದು ಕೊರ್ತ ಭಾರಿ ಕಷ್ಟ ಕರಿ ವರ್ಷ ರವಿ ಅಣ್ಣನ ಮುಂದಾಲೋತ್ತರು ಮುಳೊಂಜಿ ಒಂಜಿ ಒಂಜಿ ಇಲ್ಲಿನ ರಿಪೇರಿ ಮಂತ್ ಕೊಡ್ತ ಒಂಜಿ ಕೆಲವು ಮಂತ್ ನಿತ್ಯ ನಿರಂತರವಾದ ದೇವರ ಆರೋಗ್ಯ ಕೊರ್ದಾನ ಸಮಾಜ ಸೇವೆ ಮನ್ಪೇರೆ ಮಲ್ಲ ಮನಸ್ಸು ಕೊಡ್ತಾರೆ. ಇನಿ ಇಲ್ಲಿ ಏರೆಕ ಬೇತಾಕ್ಲೆ ಕಟ್ಟದ ಕೊರೋಡು ಪನ್ಪುನ ಲೆಕ್ಕಾಚಾರ ಇತ್ತು. ನಮ್ಮ ಇಲ್ಲಡೆ ಈ ಅಂಬೇರಿ ಏರಿ ದೇವಕಿಲ ದೇವಕಿನ ಮಗಲ್ಲ ಬರ್ಪೇರು ಅನ್ನ ಇಲ್ಲಿ ಕಟ್ಟದೆ ಅಪ್ಪ ಭಾರಿ ಬರ್ಸ ಭಾರಿ ಬರ್ಸ ಬಂದದ್ದು ನಾನು ಮಲ್ಲ ಬರ್ಸ ಯಾವಂದ್ರೆ ಬರ್ಸ ಮಾತ ಕರಿಯಾರು ತೂಕ ಅಂದ ಆಂಡ ಅವು ಪುಟ್ನ ದಿನ ತಾನೆ ಕಾಣೆ ನೆನೆಪಾಂಡು ಜವಂದಿ ಪುಣ್ಣುಲ್ಲಲ್ಲ ಮದಿಮೆ ಆಪುನ ಅರೆ ಬಾಯಿಡ್ ಒಂಜಿ ಪಾತೆರ ಬರ್ಪುಂಡು ನಮ್ಮ ಮನಸ್ಸಿಲ್ಲ ಎಣ್ಣಿದು ಪೋನು ಅರೆ ಒಂಜಿ ಸೋಕದ ಒಂಜಿ ಪೊರ್ಲುದ ಇಲ್ಲ ಕಟ್ಟದು ಕೊರಡು ಆ ಇಲ್ಲಡೆ ಆ ಪೊನ್ನಾಗ ಆಯ್ನಾತ್ ಬೇಗ ಮದಿಮೇಲ ಪೊರ್ಲುಡು ಆವಡುದು ಎನ್ನ ಮನಸ್ಸರಿ ಮನಸ್ಸರಿ ಎಣ್ಣೆ ಎಡ್ಡ ಜವನಿ ತಿಕ್ಕದು ಎಡ್ಡ ಅಂದು ಮಂತದ್ದು ದಾದಂಡ ಇಲ್ಲಿ ಇಜ್ಜಿಂದಾಂಡ ಇಲ್ಲು ಪೊರ್ಲು ಇಜ್ಜಿಂದಾಂಡ ಇತ್ತದ ಜವನಿಯರು ಮದಿಮೆಯರ್ಲ ಎದುರು ಬರ್ಪುಜೇರು ಪಾಪ ಬಂಗದ ಪರಿಸ್ಥಿತಿ ದೇವೇರ್ನ ಅನುಗ್ರಹ ಪನ್ನಿನ ಪೊರ್ತು ಜಯನ್ನೇ ಎದುರು ಎತ್ತೇರು ಜಯನ್ನರನ್ನೇ ಭಾರಿ ಶೋಕರು ಭಾರಿ ಪೊರ್ಲುದೊಂಜಿ ಇಲ್ಲ ಆಯ್ನಾತ್ ಬೇಗ ಕಟ್ಟಾದ ಕೊರ್ಲೆ ಎಂದು ಪಂಡ ಆರು ಎದುರು ಫಿರ ದಾಲ ಆಲೋಚನೆ ಮಂತದ ಸೇರಿ ಪಾಪ ಏಪ ಬೋಡು ಅಂಡ ಬರ್ಸದ ಕಾರಣ ನೋಡ್ದ ಅದು ಈತ ಲೇಟ್ ಅಂದು ಅಂಚ ಅದು ಇನಿ ಐಕ್ ಶಿಲಾನ್ಯಾಸ ನಮ್ಮ ಭಾರಿ ಮಲ್ಲ ದೇವರನ್ನ ಸೇವೆ ಮನ್ಪುನಾರಿಗೆ ನಮ್ಮ ಪೂಜೆದ ಭಟ್ರಿಗೆ ಬೇರೆ ಭಾಸ್ಕರ್ ಭಟ್ರು ಅರ್ನ ಪೂಜೆ ಪುರಸ್ಕಾರದ ಒಟ್ಟಿಗೆ ಅಂದು ಏನ ಕುಟ್ಟಿ ಬಲ್ಲ ಹಾಕೊಂಡು ಈ ಪೊರ್ತು ಎತ್ತು ಪ್ರೀತಿ ಉಂಡು ಬಂದಂದ್ರೆ ಇಡೀ ಈ ಮಾತೆಲ್ಲ ಬೈತಾರೆ ಮಾತೆಲ್ಲ ಬೈತಾರೆ ಅಕ್ಕನಕ್ಲು ಬೈತಾರೆ ಜೋಕುಲು ಬೈತಾರೆ ಎನ್ನ ಸಹೋದರ ಬಂಧುಲು ಬೈತಾರೆ ಬಾಳಿಕೆದಕ್ಲು ಬೈತಾರೆ ಅಕ್ಲೆ ಸಂಬಂಧದಕ್ಲು ಬೈತಾರೆ ಒಂಜಿ ಒಂಜಿ ವೇಳೆ ಅಕ್ಲೇ ಕಟ್ಟುವೆರ್ನಾಂಡ ಇನ್ನು ದೇವಕ್ಕನೇ ಒಂಜಿ ವೇಳೆ ಇಲ್ಲಿ ಕಟ್ಟುವೆರ್ನಲ್ಲ ಅಕ್ಲೆ ಒಂಜಿ ಎಲೆನ್ಮ ಜನ ಇತ್ತಿದ್ದೆ ಕುಟ್ಟಿ ಬಲ್ಲ ಹಾಕೊಂಡು ಮಾತೆರ್ದೆಲ್ಲ ಖುಷಿ ಎಂಜಿನಂದ್ರೆ ಸೋಮನಾಥ ದೇವರನ ಕೈ ಪತ್ತಿನಾರ್ ಆಡಳಿತ ಮುಕ್ತೇಶ್ವರ ಪೂಂಜೆ ಕೂಡ ಬೈಯರ್ ಫೋನ್ ಮನ್ಪು ಇಂಚೆಂಚ ಅಪ್ಪ ಅಂದ್ರೆ ಯಾನ್ ಬರ್ತದೆ ಶುದ್ಧ ಅಂಡ ಏತೊಂಜಿ ಮನಪೂರ್ವಕವಾದ ಅಂದಲ್ಲ ಐಕ್ ಎನ್ನ ರಾಜಕೀಯ ಗುರುಕುಲು ಶೇಷಪ್ಪನ ಇನಿ ರಾಜಕೀಯ ಯಾನ್ ಏತಿತ್ತನಲ್ಲ ವಾರನ ನೆಟ್ಟದ್ದು ಅಂಚನೆ ಈತ ಹಿರಿಯಕಲು ಈತ ಜಯಣ್ಣನ ಪನಿಯರ ಜಯಣ್ಣ ಎಂಕ್ ಮಾತಿಕಲ ಮಾರ್ಗದರ್ಶಕರು ಜನ ನಿರಂತರವಾದ ಈತ ಜನ ಈತ ಪೊರ್ಲುಡು ಈತ ಮಲ್ಲ ನೆಟ್ಟು ಬತ್ತದ ಸೇರೋಡು ನಾಂಡ ನೆಕ್ ಒಂಜಿ ಶಕ್ತಿ ಉಂಡು ನೆಕ್ ಶಕ್ತಿ ಉಂಡು ಲೆಕ್ಕ ಯಾನ್ ಜಯಣ್ಣೆ ಬೊಕ್ಕ ಬಾಕಿ ತಕಲ್ ಬತ್ತದ ಈ ಇಲ್ಲು ತೂದಾನಾಗ ಇಂದು ಈತ ಪೊರ್ಲುದ ಜಾಗೆ ಹಾಪುಂಡು ಎಂಕ್ಲು ಎನ್ನಿದಿ ಜಾನ್ ಇನ್ನು ಆ ಜಾಗೆಗೆ ಜಾಗೆಗೆ ಈತ ಕಲೆ ಬಂದಾಗ ಎಲ್ಲ ಇಲ್ಲಿಗೆ ಈತ ಕಲೆ ಬರು ಎಂಕ್ಲ ಇಲ್ಲಿಲ್ಲ ಇಡೀ ಊರು ದಕ್ಲೆನ್ ಎತ್ತದು ಪರ ಊರು ದಕ್ಲೆನ್ ಎತ್ತದು ಕರ್ಣಣ್ಣನ ಕಂಡೋಡು ಇತ್ತೆ ಕೇಯುಂಡು ಅವು ಕೇ ಮಾತ ಕೊಯ್ ಕೊಯ್ದ ಆಯ್ಬಕ್ಕ ಮಲ್ಲ ಸಭೆಯಲ್ಲಿ ಎತ್ತದು ಈ ಇಲ್ಲಿನ ಲೋಕಾರ್ಪಣೆ ದಾದಂಡ ಗೃಹ ಪ್ರವೇಶ ಮನ್ಪುನಂಚನ ಭಾಗ್ಯನು ದೇವೇರು ಕೊರಡು ನಮ್ಮದ ನಮ್ಮ ಇನಿ ಬತ್ತ ನಾನು ಇಲ್ಲೋ ಕೆಲ್ದಾನೆ ಬರ್ಪುನ ಜಾನರ ಪಂತ ದಾದ ಆರು ಮಾತ ಪೊರ್ಲುಡು ಕಟ್ಟದ ಕೊರ್ಪೇರು ಶೋಕದ ರಡ್ಡ ಆಂಜೋಕ್ಲು ಇರ್ಪಣದು ರಡ್ಡು ಬೆಡ್ರೂಮ್ ರಡ್ಡ ಆಂಜೋಕ್ಲು ನಾನು ಎಲ್ಲ ಪಿರ ಇಲ್ಲಿ ಕಟ್ಟದ ಚೆರಿ ಬೇರೆ ಬಡ್ಚಿ ರಡ್ಡ ಆಂಜೋಕ್ಲು ರಡ್ಡು ಬೆಡ್ರೂಮ್ ಶೋಕದೊಂಜಿ ಚಾವಡಿ ಅಡಿಪಿಲ್ಲು ಟಾಯ್ಲೆಟ್ ಒಂಜಿ ಎದುರು ಸಿಟ್ ಸಿಟ್ ಔಟ್ ಆ ಇಲ್ಲಿ ಬಂದ ನನ್ನ ಪಂತೇರು ಬಂದದ್ದು ಕಾಟಾಚಾರದ ಇಂದು ಮಾತೆಲ್ಲ ಆಪಿ ಲೆಕ್ಕ ಇಂದು ನಮ್ಮ ಜಯರಾಮ್ ಪೂಜಾರಿ ಎಕ್ಸ್ ಪ್ರಿನ್ಸಿಪಾಲ್ ಆ ಪಂಡ್ಯರು ದಾದಾ ಪಂಡಂದ ಹೂವನ್ಲ ಆ ಕಾಲ ಕೂರ್ದು ಬರೋಡು ಅಪ್ಪಗ ಎನ್ನ ಬುಡೆದಿರ ಪಂಡೆ ಪಾಪದಕ್ಲಿ ಇಲ್ಲಡೆ ಬೈದೇರು ಅಟ್ಲೆ ಅಕ್ಲಿ ಇಲ್ಲಿ ಕಟ್ಟದ್ದು ಕೊರ್ಲಿ ಸುರುವೆ ಪಂಡ ಒಂಜಿ ಪುಣ್ಣು ಮಗಲುಳ್ಳಲು ಮದಿಮಾತಿ ಪಾಪ ಅವಡ ಬಾಳೆಗೆ ಕಟ್ಟದ ಕೊರ್ಲೆ ಪನ್ಪುನ ಬಾರಿ ಮಲ್ಲ ಮನಸ್ಸು ನಂಕಲ ಒಂಜಿ ಮಲ್ಲ ಹುಮ್ಮಸ್ ಬತ್ತೆ ಹುಮ್ಮಸ್ ಬತ್ತನ್ ಅಂಚಾದ ಇನಿ ಅವು ಏಲೆಗಳಿಗೆ ಬತ್ತನ್ ಭಾಸ್ಕರ ಭಟ್ರೇ ಬರೋಡು ಒಂದನ್ ದಾದ ನಮ್ಮ ಊರು ಪೋಂಡಲ ಆರು ಉಳ್ಳೇರು ಅರ್ನ ಮನಸ್ಸೆಡ್ಡೆ ನಮ್ಮ ಇನಿವನ್ ಮುನಿ ಈ ಇಲ್ಲ ಇಂದತ್ತು ನಾನಾತಿ ಇಲ್ಲ ಕಟ್ಟದ ಕೊರ್ಪುನಂಚಿನ ಭಾಗ್ಯನ ಸೋಮನಾಥ ದೇವೆರ್ಲ ಮಾತ ದೇವ ದೇವೆರ್ಲ ಹಿರಿಯಕ್ಲ ಆಶೀರ್ವಾದ ಮಂತ್ ಕೊರಡು ಆ ಭಾಗ್ಯ ನಂಗೆ ಸಿಕ್ಕೊಡು ಆ ಇಲ್ಲಡೆ ಕುಲ್ನಕಲ್ ನಂಗೆ ಆಶೀರ್ವಾದ ಮನ್ಪೊಡು ಪನ್ಪುನ ಭಾವನೆ ಇಂದು ಮಂತ್ ಈತ ಜನ ಬೈದಿನಕ್ಲ ವಿಶೇಷವಾದ ಆ ಇಂಜಿನ ಎದುಕೊಂದು ಮಾತಾರಲ್ಲ ಏರ್ನ ಪುದಾರ ಪನ್ಯಾರ ಪೋಪುಜಿ ನೆಕ್ಕೆ ಸಹಕಾರ ಮಾತಾರ ಸಹಕಾರ ಇಂಜಿನ ಪ್ರೀತಿದ ಸಹಕಾರ ಮಾತ್ರ ಬೋಡೇನೆ ನೆಕ್ಕೆ ಈ ಇಲ್ಲಿಗೆ ನಮ್ಮ ಭಾರಿ ಜನ ಕೇಂದ್ರ ಅನ್ನ ಎನ್ನಲ ಅಂತೆ ಕಾಸಿಪ್ಪಡು ಎನ್ನಲ ಅಂತೆ ಕಲ್ಲಿಪ್ಪಡು ಇಚ್ಚಿ ನೆಕ್ ಸಂಪೂರ್ಣವಾದ ಎ ಟು ಝಡ್ ಒಂಜೆಡ್ದು ಲಾಸ್ಟ್ ಇಲ್ಲೋ ಕೆಲವು ಮುಟ್ಟಲ ನೆಕ್ ನಮ್ಮನೆ ಬೊಕ್ಕದ ಮತ ಆಲೋಚನೆ ಮನ್ಪಕಂದು ಜಯನ್ನಡ ಪಂಡ ಜಯನ್ನಲ ಏನ್ಲ ಬೇತಲೆ ಕನಕಟ್ಟದ ಅವು ಬೊಕ್ಕ ಪನ್ಕ ಪನ್ಕ ಅಂಚ ಭಾಸ್ಕರ ಭಟ್ರೆ ಓಲು ಮಾತ ಪೂಜೆ ಮಂತಿದ್ದೀರ ಓಲು ಕೈ ಅವು ಓಲ ಪುಟ್ಟಾತಿಚಿ ಆರ್ನ ಪನ್ನನ ಪಾತೆರ ಪುಟ್ಟಾತಿಚಿ ಅಂಚಾದ ಭಾಸ್ಕರ ಭಟ್ರೆ ಭಾರಿ ಗೌರವ ಇಂಗ್ಲೇ ಉಂಡು ಇನಿ ಆ 15 10 ಗಂಟೆಲ್ಲ 15 ಮಿನಿಟದ ಉಲೈ ನಂಗೆ ಆವಡು 10 ಮಿನಿಟ್ ಭಾರಿ ಟೈಮ್ ಭಾರಿ ಕರೆಕ್ಟ್ ಆವೊಂದುಂಡು ವಿಶೇಷವಾದ ಬೈದಿನಕ್ಲೆ ಮಾತೆರೆಗಳ ಸ್ವಾಗತ ಮಂತದ್ದು ಮಾಧ್ಯಮ ಮಿತ್ರಗಳ ಸ್ವಾಗತ ಮಂತಂದು ಆ ಇಲ್ಲದಕ್ಲೆಗೆ ವಿಶೇಷವಾದ ಪಾಪ ಇಂಜಿನ ಬಂದ ಒಂದು ಬೇಜಾರೋಡು ಇತ್ತು ನಂಜಿನ ಇನ್ನೇಡ್ದು ಗೊತ್ತಾಗ್ಲಿಕ್ಕೆ ಖುಷಿ ದಾದಂಡ ಎಂಕಿಲ್ಲ ಒಂಜಿ ಎಡ್ಡ ಇಲ್ಲಿಡು ಕುಳ್ಳುವ ಆ ಇಲ್ಲೇ ಎಂಕ್ಲೆಗೆ ಮಾತಾಡ ಸರ್ವಸ್ವ ಮನಸ್ಸು ಬರಡು ದೇವರೆಲ್ಲ ಪ್ರಾರ್ಥನೆ. ಪರಮೇಶ್ವರ ಪಾದ ಅರವಿಂದಕ್ಕೆ ಗೋವಿಂದ ಗೋವಿಂದ. Thank you. ಬಾರಿ ಶೋಕರು ಬಾರಿ ಪೊರ್ಲುರು ಇರು ಕಾಸು ಎತ್ತನ ಪಂತನೆ ಇದ್ದಾರೆ ಬಾರಿ ಮಲ್ಲ ವಿಶಾಲವಾಯಿನ ಮನಸ್ಸು ಅದನ್ನು ಏನಾದ್ರು ಜಾಸ್ತಿ ಸಮಾಜ ಸೇವೆ ಮನ್ಪುನಂಚಿನ ಮಹಾನ್ ಶಕ್ತಿ ಇರು ಅಂಚಾದ ಮೆಕ್ಲೆನ ಇಲ್ಲಿ ನಂಜಿ ಭಾರಿ ಪೊರ್ಲು ಆಯ್ನಾತ್ ಬೇಗ ಕಟ್ಟದು ಗೃಹ ಪ್ರವೇಶ ಅಂತದೆ ಅಕ್ಲು ಪೊರ್ಲುರು ಕುಲ್ಲು ನಂಚಿನ ಭಾಗ್ಯ ಬರಡು ದೇವರ ಪ್ರಾರ್ಥನೆ ಐಕ್ ಸಂಪೂರ್ಣವಾಯಿನ ಕರ್ತರಿ ಏರ್ಪಂಡಂದರೆ ಅವು ನಮ್ಮ ಜಯರಾಮಣ್ಣ. ಅಭಿಷೇಕ ಗಣಪತಿ ದೇವರ ಗುಂಜಿ ಪಂಚಗಚ್ಚೆ ಗಿರಾವು ಗುಂಜಿ ತಾರೈ ಬೊಕ್ಕ ನಿಖಿಲ್ ಬಾಕಿದೆ ಮತ್ತೆ ನಿಖಿಲ್ ಎಣ್ಣೆ ಬಾಕಿದೆ ಈ ಜಾಗಿದ ಮಾತೆಕ್ಲ ಕೈ ಮುಗಿಯೋಡು ಬಾರಿ ಗಡಿತನ ಎದ್ದು ದೇವ ದೇವರೆಲ್ಲರಿಗೆ ಕೈ ಮುಗಿಯೋಡು ಅಜ್ಜ ಕೊರಗಜ್ಜಗ ಕೈ ಮುಗಿಯೋಡು ಮಾತ ದೇವ ದೇವರೇ ನೆಣ್ಣು ದಾದನ ದಾಳ ನಿರ್ವಿಘ್ನವಾದ ಭಾರಿ ಪೊರುಳು ಭಾರಿ ಶೋಕರು ಒಂಚಿನ ತೊಂದರೆ ಒಂದು ಬೇಗನೆ ಇಲ್ಲ ಅದು ಇಲ್ಲೋಕ್ಕೆಲಾದ ಮಗಲೇನ ಮದಿ ಮೇಲೆ ಅವಡು ಬಂದது ಮನಸ್ಸಲ್ಲಿ ಪ್ರಾರ್ಥನೆ ಉಂಟು ಅವೇ ಸ್ವಾಮಿ ದೇವರು ನೀರೇ ನೀರೇ ಕಲ್ಲು ಕಲ್ಲು. ಈ ಕುರ್ನಾಡು ಮಾಗನದ ಸೋಮನಾಥೇಶ್ವರ ದೇವರಿಗೆ ಮನಸಾರ ವಂದನೆ ಸಲ್ಲಿಸುವ ಈ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರಿಗೆ ವಂದನೆ ಸಲ್ಲಿಸುವ ಅಂಚನೆ ಈ ತದ್ಮ ಬಾಳಿಕೆದ ಈ ಇಲ್ಲಲು ನಮ್ಮೊಂದು ಬತ್ತಿಂಚಿನ ಆರಾಧನೆ ಮಲ್ತೊಂದಿಪ್ಪನ ಮಾತ ದೈವ ದೇವರಿಗೆ ವಂದನೆ ಸಲ್ಲಿಸುವ ಆತ್ಮೀಯರೇ ದಾನೇನು ಪಂಡ ಈ ತದ್ಮ ಬಾಳಿಕೆದ ಇಲ್ಲದ ಕೈತಲು ದೇವಕಿ ಪನ್ಪುನಾರು ಅವೇತ ವರ್ಷದಿಂಚಿ ಈ ಭಾಗಡು ವಾಸ ಮಲ್ತೊಂದಿತ್ತೇರು ಆಂಡ ಅರೆಗೆ ಸರ್ಕಾರಡ್ದು ಒವೇ ಒಂಜಿ ಇಲ್ಲಿದ ತೊಂಡಾಂಡ ಅರೆಗೆ ಐಕೆ ಸಮರ್ಪಕವಾಯಿನ ದಾಖಲೆ ಇಜ್ಜಂದನ ಕಾರಣ ಅರೆಗೆ ಸರ್ಕಾರಡ್ದು ಒವೇ ರೀತಿದಲ ಒಂಜಿ ಇಲ್ಲಿ ಕಟ್ಟುನ ಒಂಜಿ ಪರಿಸ್ಥಿತಿ ಅರಡ ಇಜ್ಜಾಂಡ್ ಅರೆಗೆ ರಡ್ಡು ಜನ ಜೋಕುಲು ಐಟ್ಲಾ ಒಂಜಿ ಪೊಣ್ಣು ಮಗಲು ಇಲ್ಲಲುಲ್ಲಾಲು ಈ ವಿಚಾರನ ತೀರಿದು ಆರು ನಮ್ಮ ಕೈತಲ್ದ ಸಂತೋಷನನ್ನ ಇಲ್ಲಲ್ಲಿ ಪೋದು ಎಂಕೊಂಜಿ ಇಲ್ಲಿ ಕಟ್ಟರೆ ಸಹಾಯ ಮಲ್ಪೋಡೊಂದು ಆರ್ಡ ಪೋದು ಪನ್ನಾಗ ದಾನೆ ಆಯ್ತಾ ಡಾಕ್ಯುಮೆಂಟ್ದ ವಿಚಾರನ ಪಾತೆರ್ನಾಗ ಐಕೊಂಚೂರು ಕಷ್ಟ ಕಾರ್ಪನ್ನೇ ಇತ್ತಿಂಡು ದಾನೇನು ಪಂಡ R T C ಮೇರ್ನ ಪುದರ್ಡ್ ಬದಲಾವಣೆ ಆವಂದ ಕಾರಣ ಸರ್ಕಾರದ ಸವಲತ್ತು ತಿಕ್ಕಂದ ಪೊರ್ತುಡು ಸಂತೋಷನೆ ಪನ್ಪೇರಿ ಇರ್ ದಾಲ ಮಂಡೆಚ್ಚ ಮಲ್ಪೊಡ್ಚಿ ಎರೆಗ್ ಪೊರ್ಲುದ ಒಂಜಿ ಇಲ್ಲಿ ಯಾನ್ ಕಟ್ಟಾದು ಕೊರ್ಪೆಂದು ಪೂರ್ಣ ಪ್ರಮಾಣದ ಭರವಸೆನ ಕೊರ್ಪೆ ದಾನೆ ಪಂಡ ದೇವಕಿ ಮೇರ್ನ ಮಗಲಿಗೊಂಜಿ ಪೊಣ್ಣು ಬಾಲ ಇತ್ತದು ಅಲ್ಲ ಮದ್ಮೆಗಿದ ನಿಘಂಟಾದಿಪ್ಪನ ಪೊರ್ತುಡು ಆನನ ಕಡೆ ತಕ್ಕಲು ಮೆಕ್ಲ ಇಲ್ಲದ ಪರಿಸ್ಥಿತಿನ ತೂದು ಆ ಪೊದು ತಪ್ಪುಂಡು ಇಂಚಿನ ಒಂಜಿ ಪೊಣ್ಣಗ್ ಒಂಜಿ ಇಲ್ಲದ ಒಂಜಿ ಕಾರಣಗೋಸ್ಕರ ಪೊದು ತಪ್ಪುಂಡು ನಾಂಡ ಅವು ನಮ್ಮ ಕೈತಲ್ಲಿ ಶ್ರೇಯಸ್ಸನ್ನು ತೀರಿನ ಸಂತೋಷನ್ನೇ ಸಂಪೂರ್ಣ ಆಯ್ತ ಜವಾಬ್ದಾರಿನ ವಹಿಸೊಂದು ಇಲ್ಲು ಕಟ್ಟವನ ಒಂಜಿ ಆರೊಂಜಿ ಸಂಕಲ್ಪ ಮಲ್ಪೇರು ಆರ್ನ ಬರ್ತಡೆದ ದಿನತ್ತಾನಿ ನಮ್ಮ ಅಸೈಗೊಳಿದ ಅಭಯಾಶ್ರಮಡು ಅವೇತೋ ಸಾವಿರಾರು ಜನಕ್ಕಲು ಆರ್ನ ಒಂಜಿ ಅಭಿಮಾನಿಲು ಅಲ್ಪ ಸೇರ್ತಿತ್ತಿನ ಪೊರ್ತುಡು ಆರು ಅಲ್ಪ ತೀರ್ಮಾನ ಮಲ್ಪೇರು ದಾವೆನ್ ಪಂಡ ಎನ್ನೆ ಇಲ್ಲದ ಕೈತಲ್ ಬಾರಿ ಶೋಕದ ಎಲ್ಲಿ ಹತ್ತು ರಡ್ಡು ಬೆಡ್ರೂಮ್ದ ಬಾರಿ ಶೋಕದ ಒಂಜಿ ಇಲ್ಲಿಂದ ಕಟ್ಟಾದು ಕೊರ್ಪು ನಾನು ಸಂಕಲ್ಪ ಮಲ್ತೇನೆ ತೀರ್ಮಾನ ಮಲ್ತೇರು ಸಂತೋಷನ್ನೇ ಎಂಚ ಅಂತ ಪಂಡ ನೆಕ್ಕು ದುಂಪು ತೆರಿದಿಪ್ಪು ಆರು ಪಂಚಾಯತಿದ ಮೆಂಬರ್ ಆದಿಪ್ಪುನ ಪೊರ್ತುಡ್ಲ ಅವೇತು ಇಲ್ಲಲ್ಲಿ ನೀರಿನ ಸಮಸ್ಯೆ ಡಾಕ್ಯುಮೆಂಟ್ ಸಮಸ್ಯೆ ಹೂವೇ ಸಮಸ್ಯೆ ಪುನಃ ಎಡ್ಡೆ ರೀತಿದ ಸ್ಪಂದನೆ ಕೊರ್ತಿತ್ತೇರಿ ಎಡ್ದುಕ್ಕ ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಆಗಿ ಹಿಡಿದುಬಕ್ಕ ಈ ಭಾಗದ ಈ ಏರಿಯೋಡಿ ಒಂಜಿ ಒಂಜಿ M L A ಮಲ್ಪನ ಹೆಚ್ಚಿನ ಅನುದಾನ ಅವು ಎಮ್ ಎಲ್ ಎನ ಕೈಟ ಆವಂದ ಕೆಲಸ ಆದಿಪ್ಪು ಎಮ್ ಎಲ್ ಸಿನ ಕೈಟಾನ್ಲ ಫಂಡ್ ಕಂತದ್ದು ಆರ್ನ ಫಂಡ್ ಕಂತ ಅವೇತೋ ನಮ್ಮ ಪಜೀರ್ ಗ್ರಾಮಕ್ಕೆ ವಿಶೇಷವಾದ ಕೋಟ್ಯಾಂತರ ರೂಪಾಯಿ ಅನುದಾನನು ಕಂತದ್ದು ಪಜೀರ್ ಗ್ರಾಮನೇ ಒಂಜಿ ಮಾದರಿ ಗ್ರಾಮ ಮಲ್ಪನಡಿ ಸತಾಯಗತಾಯ ಪ್ರಯತ್ನ ಮಲ್ತಾರೆ ಅವು ಮಾತ್ರ ತಂದೆ ಈ ಭಾಗಡು ಏರೇ ಒಂಜಿ ಕಷ್ಟ ಕಾರ್ಯ ನಡೀತಾನಲ್ಲ ಐಕ್ಯಬೋದು ಪ್ರಥಮ ಒಂಜಿ ಸ್ಪಂದನೆ ಕೊರ್ಪುನಾರ್ ಪಂಡ ಅವರು ಸಂತೋಷನ್ನೇ ಆರ್ನ ಮನೋಭಾವನೆ ಎಂಚ ಅಂತ ಪಂಡ ಆರು ವೈಯಕ್ತಿಕ ನೆಲೆ ಕಟ್ಟಡು ಒಂಜಿ ಉದ್ಯಮವನ್ನು ನಡಪವನ್ ಬತ್ತನಲ್ಲ ಐಟ್ ಬತ್ತನಂಚಿನ ಒಂಜಿ ಆದಾಯಡು ಸಮರ್ಪಕವಾದ ಊರ್ದಕ್ಕಲೆ ಒಂಜಿ ಸಹಾಯಧನ ಮಲ್ಪುನ ಏರು ಪಂಡ ಸಂತೋಷನ್ನೇ ಎಂಕ್ಲಿ ತೆರಿನ ವಿಷಯ ದಾನೆಂದ ಪಂಡ ಕರಿನ ವರ್ಷಡು ನುವೇ ಒಂಜಿ ಪಾನೇಲದ ಶಿವಾನಂದ ಪೂಜಾರ್ಲು ಪಂಪುನ ಒಂಜಿ ಇಲ್ಲಿ ಮಗಿರ್ರೆ ಆದಿಪ್ಪುನಂಚಿನ ಪೊರ್ತು ಒಂದು ದಾನೆಂದ ಪಂಡ ಜೂನು ತಿಂಗೊಲ್ದ ಪೊರ್ತು ಬರ್ಸ ಬರೊಂದುಂಡು ಆ ವರ್ಷೋಡು ಆ ಇಲ್ಲೇ ಮಗುರ್ನ ಸ್ಥಿತಿ ಇಟ್ಟಿತ್ತು ಈ ವಿಚಾರನು ಆರು ತೆರಿ ಬೆಟ್ಟಿಗೆ ಎಂಕ್ಲ ಸಂತೋಷನೆ ಒಟ್ಟಿಗೆ ಹೋದ ಅಲ್ಪ ತೊಯ್ ಬೆಟ್ಟಿಗೆ ಆರು ಸಂತೋಷನೆ ಪನ್ಪೇರು ರವಿಯಣ್ಣ ನೀಕು ಏತು ಖರ್ಚಾನ್ಲ ಒಂಜಿ ವಾರದಲ್ಲೇ ಮೇಕಲ್ನ ಇಲ್ಲಿನ ಪುನರ್ನಿರ್ಮಾಣ ಮಲ್ತದ ನಮ್ಮ ಕೊರಡು ಐಕೆ ಏತು ಖರ್ಚಾನ್ಲ ಅನ್ಕೊರ್ಪೆ ಕೂಡ್ಲೆ ಜನ ಪನ್ಲೇಂದು ಆರು ಆ ಕೂಡ್ಲೆ ಐಕೆ ಗಣೇಶ ಯುವಕ ಮಂಡಲದ ಜವನೇರ್ಲ ಪೂರ ಒಟ್ಟು ಸೇರುವೇರು ಅಕಲ ಒಂಜಿ ನೇತೃತ್ವಡು ಅಕಲ್ನ ಐತ ಒಟ್ಟಿಗೆ ಸಂತೋಷನ್ನೇ ಆ ಒಂಜಿ ಕೂಡ್ಲೆ ಒಂಜಿ ಎಲೆನ್ಮ ಜನ ಆಚರಣೆಗಳನ್ನ ಪಂಡದು ಕೂಡ್ಲೆ ಆ ಮಾಡನ್ ದೆಪ್ಪದು ಮಾರನೇ ದಿನ ನಮ್ಮ ಮಿಲ್ಲಿಡ್ದು ಮರನ್ ಕೊಯ್ಪಾದಕ್ಕಂತ ನಂಗೆ ಲೇಟ್ ಆಪುನ ಸ್ಥಿತಿಟ್ ಆರ್ನ ಇಲ್ಲಲಿ ಒಂಜಿ ಮಲ್ಲ ಒಂಜಿ ಆರ್ನ ದುಂಬುದ ಒಂಜಿ ಶೆಡ್ ಇತ್ತಿನ ಐತ ಓಡುನು ಪೂರ ದೆಪ್ಪದು ಐತ ಎಡ್ಡೆ ಮರಣಕ್ಕಂತದ ಐಕ್ ಪಾಡ್ದು ಮರಣ ಕೊಯ್ಪಾದಕ್ಕಂತದ್ದು ಐಕ್ ರೀಪು ಕಂತದ್ದು ಐತ ಪೂರ ಓಡುನು ಪಾಡ್ದು ಭಾರಿ ಶೋಕದ ಒಂಜಿ ಇಲ್ಲಿನ ಐನೊಂಜಿ ಮಲ್ಪೊಡ್ನ ಮರ ಪಾಡ್ದು ಮಲ್ಪೊಡ್ನ ಒಂಜಿ 3 4 ಲಕ್ಷ ರೂಪಾಯಿ ಖರ್ಚಾಪುನ ಒಂಜಿ ವಿಚಾರ. ಆಂಡ ಆತ ಖರ್ಚಿನಿ ಕೇವಲ 4 ದಿನತ್ತೊಳಗಡೆ ಮಲ್ತದು ಅಕ್ಲ ಇಲ್ಲಲ್ಲಿ ಕುಲ್ಲವನ ಒಂಚಿನ ಒಂಜಿ ಕೆಲಸ ಕಾರ್ಯನಾರು ಮಲ್ತೇರಿ. ಅವು ಮಾತ್ರ ತಂದೆ ಅವು ಪೂರ ಆಯಿ ಪೆಟ್ಟಿಗೆ ಆ ಇಲ್ಲಲ್ದ ಬಾಲೆ ಪನ್ಪುಂಡು ಹೆಂಗೆ ಸೆಕೆಂಡ್ PUC ಕಲ್ತೊಂದುಲ್ಲೆ ಹಿಂಗೆ ಫೀಸ್ ಕಟ್ಟರೆ ಕಷ್ಟ ಆತನ ಆ ಪೊರ್ತುಗಳ ನಮ್ಮ ಡಿ.ಜಿ. ರಾಜಾರಾಮ್ ಭಟ್ರನ್ನ ಶಾಲೆಡ್ ಪೋದು ಪಾತೆರ್ದು ಐಟ್ಲ ಆರ್ಲ ಒಂಜಿ ಒಂತೆ ಫೀಸನ್ನು ಕಮ್ಮಿ ಮಲ್ಪೇರು ಬಾಕಿದ ಫೀಸನ್ನು ಸಂತೋಷನ್ನೇ ಪೂರ್ಣ ಪ್ರಮಾಣ ಕಟ್ಟದು ಆ ಬಾಲೆಗೊಂಜಿ ವಿದ್ಯಾಭ್ಯಾಸ ಕೊರ್ಪುನ ಕೆಲಸ ಕಾರ್ಯ ಮಲ್ತೀರಿ. ಈ ಮಾತೆರೆಗ್ಲಲ ಕಾಸಿಪ್ಪುಂಡು ಆಂಡ ಈ ರೀತಿದ ಒಂಜಿ ದಾನ ಧರ್ಮ ಮಲ್ಪನಂಚಿನ ಮನೋಭಾವನೆ ಇಪ್ಪುನೆ ಪಂಡ ನಮ್ಮ ಸಂತೋಷನ್ನಾಗಿ ಸಂತೋಷನ್ನೇ ಈ ಪಾಣೆಳದ ಈ ಬಾಗೋಡು ದುಮ್ಮೂರ್ದು ಆನಿಡ್ದಿನಿ ಮುಟ್ಟ ಆದಿಪ್ಪು ಏರೆ ಒಂಜಿ ರೋಡ್ ಸೈಡ್ ನಡತ್ತೊಂದು ಪೋದಿತ್ತನಲ್ಲ ಅಕ್ಲೇನ ಒಂಜಿ ಕಾರ್ಡ್ ಕುಲ್ಲ ಒಂದು ಬೋರ್ಡು ಅಕ್ಲೆ ಓಡಿ ಎತ್ತವನ ಕೆಲಸ ಮಲ್ಪನೆ ಮಾತ್ರ ತಂದೆ ಈ ಭಾಗಡು ಒವ್ವೇ ಕೆಲಸ ಕಾರ್ಯ ಲೈಕ್ ಸಂಪೂರ್ಣ ಸಹಕಾರ ಕೊಡ್తున్నారు. ಆರು ಒಂಜಿ ರಾಜಕೀಯ ನೇತಾರೆ ಅದು ರಾಜಕೀಯ ದೃಷ್ಟಿಕೇನ ದೀವನಂದೆ ಆರು ಸ್ವಂತ ಬೆಂದಿನ ಕಾಸುಡು ಆರ್ನ ವೈಯಕ್ತಿಕ ಕಾಸುಡು ಈ ರೀತಿ ಒಂಜಿ ಸಹಾಯ ಊರ್ದಕ್ಲೆ ಮಲ್ತೊಂದುಲ್ಲೇರು. ಆರೊಂಜಿ ಪ್ರಗತಿಪರ ಕೃಷಿಕೆ ಆದಿತ್ತದು ಎಡ್ಡೆ ಉದ್ಯಮಿ ಆದಿತ್ತದು ಐತ ಒಟ್ಟಿಗೆ ಮಾತ ಜನಕ್ಲೆ ಎಲ್ಲ ಅಕ್ಕ ಅಣ್ಣ ಅಂದಲಿತ್ತೊಂದು ಸಹೋದರ ಮನೋಭಾವನೆಡು ಜಾತಿ ಮತ ಭೇದ ಹೆಜ್ಜ ಅಂದೆ ಈ ರೀತಿಯ ಒಂಜಿ ಕೆಲಸ ಕಾರ್ಯ ಮಲ್ಪನೆ ಸಂತೋಷ ಅನ್ನಾಗ ಎಂಕಲ್ನ ಮಾತ ದಾದಾ ಒಂಜಿ ಇಚ್ಛೆ ಅಂದ ಪಂಡ ಇನ್ನಿತ ದಿನಟ್ಟು ಆ ದೇವಕಿ ಪಂಪನಾರಿಗೆ ಬಾರಿ ಪೊರ್ಲದೊಂಜಿ ಇಲ್ಲಿನ ಕಟ್ಟದು ಕೊರೊಂದುಲೇರು ಇಂಚಿನೇ ಇಲ್ಲಿ ಅವೇತೋ ಪಾಪದಕಲೆ ಕಟ್ಟಾದು ಕೊಲ್ಪಂಚಿನ ಶಕ್ತಿನಿ ನಮನೆ ಮಿಂಚಿನ ದೈವ ದೇವರನ್ನ ಅನುಗ್ರಹ ಇಪ್ಪಡು ಅಂಚನೆ ಈತ ಜನ ಮೂಲು ಸೇರ್ದಿರು ಆ ಸೇರ್ನಕಲ ಪೂರ ಜನತ ಆಶೀರ್ವಾದಡು ಇಂಚಿನ ಸಹಾಯ ಮಲ್ಪೊಂಜಿ ಮನೋಭಾವನೆ ಆ ದೇವರು ನನಾತ್ ಆ ಸಂತೋಷನ ಒದಗಾದು ಕೊರ್ದು ಆರ್ನ ಕೀರ್ತಿ ಪುದರ್ ನನಾತ್ ಹೆಚ್ಚಿಸಾಡು ಅಂಚನೆ ಈ ದೇವರನ ದೇವರನ ಅನುಗ್ರಹ ಒಟ್ಟು ಆ ದೇವಕಿಂಬೇರು ಈ ಇಲ್ಲಲ್ಲಿ ಕುಲ್ಲುದು ಆರ್ನ ಮಗಲಿಗಲ ಪೊರ್ಲೂಡು ಮದಿಮೆ ಆದು ಅಕಲೆಲ ಇಲ್ಲಲ್ಲಿ ಎಡ್ಡೆ ಆವಡ ಮಾಡಿದು ನಾವು ಮಾತ ಸಮಾನ ಭಕ್ತರನ್ನ ಪರವಾದ ಹೃತ್ಪೂರ್ವಕ ಕೃತಜ್ಞತೆ. ವಿಶೇಷವಾದ ನಂಗೆ ಭಾರಿ ಖುಷಿತ ದಿನ ಎನ್ನ ಸ್ವಂತ ಇಲ್ಲಿಗೆ ಎಂಚ ಕುಟ್ಟಿವಲ್ಲಾಕು ನಾನು ಖುಷಿ ಆತನ ಅದೇ ಖುಷಿ ಇನಿ ದೇವಕ್ಕೆ ಅಕ್ಕಾಗ ಒಂಜಿ ಇಲ್ಲು ಕಟ್ಟದ ಕೊರ್ಪುನ ಅಂಚಿನ ಬರ್ತದ ಖುಷಿ. ಈ ಇಲ್ಲು ಇಲ್ಲು ಕಟ್ಟದ ನೆತ್ತ ಶಿಲಾನ್ಯಾಸ ಮನ್ಪೆರೆ ಖಾಲಿ ಬಾಯಿಡು ಪನ್ನಾಗ ಎಕಡಿಂಚ ಏತು ಜನ ಬೈದೇರಿಂದ ನಿಖಲ್ ಮಾತ ಕನ್ನಾರೆ ತಿಯಾರು ಅವು ಪ್ರೀತಿ ನಿಜವಾಯನ ಪ್ರೀತಿ. ಈ ಇಲ್ಲು ಕಟ್ಟೋಡು ಪನ್ಪುನ ವಿಶಾಲವಾಯನ ಒಂಜಿ ಮನಸ್ಸು ಮಾತೆರಡ್ಲ ಇತ್ತು ಮೆಕ್ಲೆ ಒಂಜಿ ಕಟ್ಟದ ಕೊರಡು ಮೆಕ್ಲೆ ಇಲ್ಲದ ಪರಿಸ್ಥಿತಿ ಇನಿ ಬೂರುಂಡ ಎಲ್ಲ ಬೂರುಂಡ ಎಂಗ್ಲ ಇಲ್ಲದವಳ ಇದು ಐತೆ ಇಟ್ಟು ಬೇರೆ ಬತ್ತು ಪನ್ನಕ ಬೇರೆ ನಂಜಿ ಪ್ರಾಯಗ ಬೈದಿನ ಮಗಲುಲ್ಲ ಮದಿಮೆ ಆಪುನ ಆ ಪೊನ್ನನ ಭಾವನೆ ಎಂಜಿನ ಪಣ್ಣದಂಡ ಏರು ಬತ್ತನಲ್ಲ ಅಂದು ಇಲ್ಲಿಜ್ಜಿನ ಮದಿಮೆ ಆಪುಂಡ ಅವು ಒಂಜಿ ಭಾವನೆ ಐಡ್ದು ಬೊಕ್ಕ ಎಂಕ್ಲೆ ಪಿರೊಂಜಿ ಖುಷಿ ಎಂಜಿನ ಪಣ್ಣದಂಡ ನಮ್ಮ ಬೇತೆ ಬೇತೆ ಇಲ್ಲಿ ಕಟ್ಟದ ಕೊಡ್ತ ಬೇತೆ ಬೇತೆ ಮಲ್ದ ಆಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಸಂಘ ಸಂಘಕ್ಕೂ 100ನೇ ವರ್ಷ ಈ ಸತಿ ಐಕೆ ಸೇವಾ ಬಸ್ತಿ ಪನ್ಪುನ ಒಂಜಿ ನೆಟ್ಟು ಈ ಇಲ್ಲೆಲ್ಲ ಅರ್ಪಣೆ ಮೆಕ್ಲೆ ಮನ್ಪುಗ ಪನ್ಪುನ ಒಂಜಿ ವಿಶಾಲವಾಯಿನ ಮನಸ್ಸು ಸಂಘದ ಹಿರಿಯರಾಯನಂಚಿನ ನಮ್ಮ ಜಿಲ್ಲಾ ವಿಭಾಗ ಸೇವಾ ಪ್ರಮುಖರಾಯನಂಚಿನ ಕೋಣಾಜಿ ಅಶೋಕನ್ನೆಲ್ಲ ಈ ಪೊರ್ತುರು ಬರ್ತದೆ ಆಯ್ಕೆ ಪೇರು ಮೈಪುನಂಚಿನ ಭಾಗ್ಯ ತಿಕ್ಕನಾಗ ನಂಗೆ ಮಾತೆರ್ಗೆ ಅತ್ಯಂತ ಖುಷಿಯಾನ್ರಿ. ಒರಿಯರ್ದೊರಿ ಘಟಾನುಘಟಿ ನಾಯಕರಾಗಿ ಮಾತ ಮೂಲುಲ್ಲೇರು ವೇದಮೂರ್ತಿ ಭಾಸ್ಕರ್ ಭಟ್ರೇನ ನೆಟ್ಟು ಮುಂದಾಲತ್ತು ನಮ್ಮ ಸೋಮನಾಥ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನಂಚಿನ ನಮ್ಮ ಚಂದ್ರಹಾಸ್ ಪೂಂಜಾರನ ಆಶೀರ್ವಾದರು ಎನ್ನ ರಾಜಕೀಯ ಗುರುಕುಲ ಏನಂಚಿನ ಸೇಸಪ್ಪನ್ನೇ ಬರ್ತದೆ ಆಶೀರ್ವಾದ ಮಂತನಂಚಿನ ಆ ಪೊರ್ತು ಎನ್ನ ಮಲ್ಲಪಲ್ಲೆ ಆಯನಂಚಿನ ವಸಂತನ್ನೇ ರಾಜಕೀಯ ನಾಯಕರನಂಚಿನ ನವೀನ್ ಪಾದಲ್ಪಾಡಿ ಸೋಮೇಶ್ವರದ ಪುರಸಭೆತ ಉಪಾಧ್ಯಕ್ಷರಾಯನಂಚಿನ ರವಿಶಂಕರ್ ಎಂಗ್ಲನ ಜಿಲ್ಲೆದ ನಾಯಕರಾಯನಂಚಿನ ಜಿತೇಂದ್ರ ಶೆಟ್ರು ಎಂಗ್ಲನ ಗ್ರಾಮದ ನಾಯಕರ ಆಯನಂಚಿನಕ್ಲೆ ನಮ್ಮ ಗಣೇಶ್ ರೋಹಿತ್ ಪ್ರವೀಣ್ ಅಂಚ ಸಂಜೀವನ್ನಿ ಬೊಕ್ಕ ಮಾತ ವಿಶೇಷವಾದ ಪ್ರಭಾಕರನ್ನೇ ಬೊಕ್ಕ ಸೇವಾ ಸಹಕಾರಿ ಬ್ಯಾಂಕದ ಮಾಜಿ ಉಪಾಧ್ಯಕ್ಷ ಚಂದ್ರನ್ನೇ ಡೈರೆಕ್ಟರ್ ನವೀನನ್ನೇ ಈ ತದ್ಮಾ ಬಾಲಿಕೆದ ವಿಶೇಷವಾದ ಆ ಉಡಲ್ದಿಂಜಿನ ಎಂದು ಎಂಜಿನ ಮನಸ್ಸು ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಒಂದು ಕಾಲೇಜಿದ ಮಾಜಿ ಪ್ರಿನ್ಸಿಪಾಲ್ರು 10 ಹಲವು ಸಂಸ್ಥೆಯರು ನಿತ್ಯ ನಿರಂತರವಾದ ಬೇಲೆ ಮನ್ಪುನಾರು ರಾಜ್ಯ ಪ್ರಶಸ್ತಿ ವಿಜೇತರು ಈ ಮನ್ನದ ಈ ಈ ಜಾಗೆದಾರು ದನಿ ಈ ಜಾಗೆದ ಅಕ್ಲು ಪೂರ ಅನ್ನ ಮೆಗ್ಗೆನಕ್ಲು ಪೂರ ಉಳ್ಳೇರು ಚೌಟೇರ್ನಕ್ಲು ಪೂರ ಉಳ್ಳೇರು ಸಂಜು ಎಂಗ್ಲು ಭಾರಿ ಪ್ರೀತಿದಕ್ಲು ಆರು ಒಂದು ಸರಕಾರಿ ನೌಕರ ಆದಿತ್ತದು ಇಂದುವೇ ಇಲ್ಲ ಅರ್ನ ಸಂಪೂರ್ಣವಾಯಿನ ಸಹಕಾರ. ಈ ಅಪ್ಪೆ ಈ ಅಪ್ಪೆ ಇಂಚ ಇಂಚ ಆತೇರೆ ಪಂಡಂದಂಡ ಇಲ್ಲಿಜ್ಜಿ ಎನ್ನ ಮಗಲೆ ಕೊಂಚ ಮದಿಮೆ ಆವಡಂದ್ರೆ ಇಲ್ಲ ಆವಡು ಜೋಕುಲೆ ಜೋಕುಲೆಗಳ ಅಂಚಿನ ದಾಲ ಶಕ್ತಿ ಇಜ್ಜಿ ಆಂಡ ದೇವರು ಕಣ್ಣಾರೆ ಒಂಜಿ ಅರೆಗೆ ಇಲ್ಲು ಕಟ್ಟದು ಕೊರವು ಪೊಡುವ ಪನ್ಪುನ ಭಾವನೆ ಬತ್ತುಂಡು. ಎನ್ನ ಎನ್ನ ಬಡಿದಿ ಜೋಕುಲು ಎನ್ನ ಸಂಬಂಧದಕಲು ನಾನಾತ ಕಟ್ಟದ ಕೊರಡುಂದೇ ಪನ್ಪುನಿ ಹೊರತು ದಾದೆ ಕಟ್ಟದ ಕೊರತಾರಂದು ಕೇಂದಿಚಾರ್. ಐಕೆ ನೆಡ್ದು ಒಂಜಿ ತಿಂಗಳು ದುಂಬೆ ಕಟ್ಟೋ ಒಂದು ಸ್ಟಾರ್ಟ್ ಮಾಡ್ಪೊಡು. ಭಾರಿ ಬರ್ಸ ನೆಡ್ದವರ ಇಡೀ ಗಾಡಿ ವರಿಯರ ಸಾಧ್ಯ ಇಜ್ಜಂದ ನೆದವರ ಅಕ್ಲೆನ ಪರ ಇಲ್ಲ ಡೆಮೊಲೇಷನ್ ಮನ್ಪೆರ ವ್ಯವಸ್ಥೆ ಇಜ್ಜಂದ ನೆಡ್ದವರ ಜಯಂತ್ ಜಯನ್ನಾಗ ಕಾಂಟ್ರಾಕ್ಟರ್ ಎಂಗ್ಲೆನ ಲೀಡರ್ ಆರು ಸೇವಾ ಸಹಕಾರಿ ಬ್ಯಾಂಕ್ದ ಉಪಾಧ್ಯಕ್ಷರು ಮಲ್ಲ ಕಾಂಟ್ರಾಕ್ಟರ್ ಅರೆ ಈತ ನೋಡಿ ಕಾಂಟ್ರಾಕ್ಟರ್ದ ಏತ್ ಲಕ್ಷ ಕಾಸಂದು ಪಂತಿಜಾರು ಇರಗೆ ಇಲ್ಲು ಶೋಕದ ಕಟ್ಟದ ಕೊರಪೆ ಅಂದು ಒಂಜ ನವಂಬರ್ 15 ತಾರೀಕು ತುಂಬ ಅವು ಆಯ್ಜಿಂದಾಂಡ ಜನವರಿ 3 ತಾರೀಕು ಬೊಕ್ಕ ಮಂಡಲ ಪೂಜೆಗೆ 49 ದಿನ ಮೂರು ಒವ್ವು ಎಡ್ಡೆ ಕೆಲಸ ಮನ್ಪೆರೆ ಸಾಧ್ಯ ಇಜ್ಜಿ. ಅಂಚ ಜನವರಿ 3 ಹಿಡ್ದು ಬೊಕ್ಕ ಮಾತ ಸಂಘದ ಹಿರಿಯಕ್ಲು ಬಿ ಜೆ ಪಿದ ವರಿಷ್ಠ ನಾಯಕರು ದೈವ ದೇವಸ್ಥಾನದ ಮಾತ ಆಡಳಿತ ಮುಕ್ತೇಶ್ವರನಕ್ಲು ಸಂಘ ಸಂಸ್ಥೆದ ಮಾತೆರೆಲ್ಲ ಇಡಲೆತ್ತದು ಮೇರ್ನ ಇಲ್ಲನು ಅರೆಗೆ ಇಲ್ಲೊಕ್ಕೇಲು ಮನ್ಪದು ಇಲ್ಲೊಕ್ಕೇಲ್ದಲ ಒಂಜಿ ಪೈಸೆ ಖರ್ಚು ಹಾಕ್ಲಿ ಮನ್ಪೆರಚ್ಚಿ. ಅಪ್ಪೆಗೆ ಪೂಜೆ ಕುಲ್ಯರ ಇಂಜಿನ ವಸ್ತ್ರ ಬೋಡು ಅವು ಪೂಜೆದ ಸೊತ್ತು ಆನಿ ಏತ್ ಜನ ಬರ್ಪೇರೆ ಆತ ಜನಕುಲ ಸಿಂಪಲ್ ಆಯ್ನ ಒಂಜಿ ಅನ್ನದಾನ ಆ ರೀತಿ ಮನ್ಪೋಡು ಬಂದದ್ದು ಭಾವನೆ ಕೊಡು. ದೇವರನ ಆಶೀರ್ವಾದ ಹಿರಿಯಕ್ಲ ಆಶೀರ್ವಾದ ಉಂಡು. ಲಿಂಗಪ್ಪಣ್ಣೆ ದೂರದ ಬೈದೇರು ಮಾತೆರ್ಲೊಲ್ಲೆರು ಏರ ಮಾತೆ ಏರ್ನ ಪುದರ್ ಬಿಡ್ತಂದು ಏರ್ಲ ಬೇಜಾರ ಮನ್ಪೊಚ್ಚಿ ಮಾತೆರ್ನ ವಿಶೇಷವಾದ ಮಾತೆರ್ನ ಸಾಗೆ ಒಂಜಿ ವೇಳೆ ಆತ ಖುಷಿ ಇಜ್ಜಿಂದಂಡ ಇನ್ನು ಈತ ಜನ ಬರಿಯಾರ ಸಾಧ್ಯ ಇಜ್ಜಿ. ಅಶೋಕನ ಭಾರಿ ಜನ ಪೋಯರು ಮೂರ್ತ ಇಲ್ಲದ ಪುಣ್ಯನಕ್ಲು ಪೂರ ಬತ್ತಿತ್ತೇರು ಒಂದು ಪ್ರೀತಿ ನಂಕ್ಲ ಗೊತ್ತಾನು ಜಯನ್ನೇ ಪಂಡ್ಲಿ ಬೇರೆ ಭಟ್ರು ಪಂಡ್ಲಿ ಲೆಕ್ಕನೆ ಬಾಕಿದಕ್ಲು ಪಂಡ್ಲಿ ಲೆಕ್ಕನೆ ಇಲ್ಲು ಪೊರ್ಲಾಪುಂಡು ಶೋಕ ಆಪುಂಡು ಶಾಶ್ವತವಾದ ಆಕಲೆ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ನಂಕಲ ಒಂಜಿ ಖುಷಿ ದಿಕ್ಕು ನಾನಾತ ಇಲ್ಲು ಕಟ್ಟುನ ಭಾಗ್ಯ ನಾವು ಪರಮಾತ್ಮೆಯ ಹಿರಿಯಕ್ಲ ಆಶೀರ್ವಾದ ಆವಡೋ ಪಂಡದು ದೇವೇರನ ಪ್ರಾರ್ಥನೆ. ಖುಷಿದಾದ ಪಂಡಂದ್ರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ 100ನೇ ವರ್ಷ 100ನೇ ವರ್ಷ ಆ 100ನೇ ವರ್ಷಗೂ ಆ ಸೇವಾ ಒಂದು ಬಸ್ತಿ ಅವಳು ನಮ್ಮ ಲೆಕ್ಕೋಡ್ಲ ಒಂಜಿ ಅರ್ಪಣೆ ಆಪುಂಡು ಆ ಸಂಘ ಸಂಘ ಅರ್ಪಣೆ ಮನ್ಪುಂಡು ಪಂಡಂದ ಮಲ್ಲಕ್ಲಿಗೆ ಮಾತೆಲ್ಲ ಕಟ್ಟದು ಕೊರ್ಪೇರು ಈ ಅಪ್ಪೆ ಕಟ್ಟುದು ಕೊರ್ಪುಣ ಜನ ಭಾಗ್ಯ ತಿಕ್ಕದಿನಿ ಉಂಡ ಅವು ಪುಣ್ಯ ಅಶೋಕಣ್ಣ ಅಂಚ ನಿಕ್ಲೆನ ಮಾತ ಸಹಕಾರ ಪರಿ ಈ ಇಲ್ಲಗ ಭಾರಿ ಜನ ಪಂಡೇರು ಅಶೋಕಣ್ಣ ಯಾನ್ 5,000 ಕೊರ್ಪೆ 10,000 ಕೊರ್ಪೆ ಇಜ್ಜಿ ಈ ಇಲ್ಲದ ಒಂಜಿ ಪೈಸೆಲ್ಲ ಏರೆಡ್ದಲ ದೇತೊಂದು ದೇವೇರು ನಮ್ಮ ಅಂಡ ಬಾಕಿ ನಾನ ಕಟ್ಟುನೆಕ್ ಇನಿ ಕೊರ್ಪೆ ಬಂದನಕ್ಲೆ ಎಲ್ಲ ಪಿರ ಕಟ್ಟು ನಂಜನ ಇನ್ನೊಂಜಿ ಇಲ್ಲ ಪೊರ್ಲಾವಡು.